ನೆಟ್ ಹೋತಣ್ಣ ಬಸ್ ಹೋತಣ್ಣ ಕೆಎಸ್ಆರ್ಟಿಸಿ. ಕೆಎಸ್ಆರ್ಟಿಸಿ ಉಂಡು ಈ ಮಲಬಾರ್ ಕೇರಳ ಬಸ್. ಐಟೆ ಹೋಗುದು. ಐಟ್ ಒಂಜಿ ಈ ಬಸ್ ಉಂತಾರ ಒಂಜಿ ಗಂಟೆ ಆಗುದು. ಅಂದು. ಸೈಡ್ ಕಟ್. ಹಾ, ಏನು ಬಂದು ಇಂಚ. ಅಂಚೆನೆ ಕೈ ಮುಗಿನಿ ಗಂಟೆ ಇಂಚ ಹೋಗುದ ಕೈ ಮುಗಿಲ್ಲ ಅಂಚೆನೆ. ಸುಮ್ಮ ಯಾನು ಭಯಂಕರ ಅಡ್ಡ ಬರುದು ಮುಂಡ ಬರುದು. ಈ ದೂರ ಕಲ್ತು ನಂದು ಕಲ್ತು ದೂರ ಕಲ್ತು ಏತಿಲ್ಲ ಒಬ್ಬ ಕೊಂಚ ಎಲ್ಲ ಪೊಣ್ಣು ತೀರ್ಕೊಂಡಾಗ ಈ ಪ್ಯಾಂಟ್ ವಾಡ್ರಲ್ಲಿ. ಅವೆಟ್ಟೆ ಅವೆಟ್ಟೆ ಸರ್ ಇರ್ನ ಇಲ್ಲ ಪರಾತ್ ರೇಡಿಯೋ ಉಂಟಾ? ಹೌದೇ. ಈ ಈ ರೇಡಿಯೋ ಕೊಡ್ಲಿ ಪ್ಯಾಂಟ್ ಓಡಿಜಿ ಅಮೀರ್ ಖಾನ್ ಪಿ ಕೆ ಪಿಕ್ಚರ್ ಲಕ್ಕ ನಮ್ಮ ಇಂಚ ರೇಡಿಯೋ ಗೊತ್ತಾ? ಒಂಜಿ ಟೇಪ್ ರೆಕಾರ್ಡ್ ನೈಲದ. ಹೌದೇ. ಹೆಂಗೆ ಮರಲಾತಿರ್ನಿ ಅಂಜ ಬಣ್ಣದ ಈ ಪ್ಯಾಂಟ್ ಬಾಡ್ರಲ್ಲಿ ಒಂದ ಇಂಚಿನ ಪ್ಯಾಂಟ್ ಬಾಡ್ರಲ್ಲಿ ಅಂದು ಇಂಚಿನ ಸಮ ತುಳೆಗೆ ಏತು ಜಾಂಬುಳಿಸ್ ಪ್ಯಾಂಟ್ ಸ್ಟೋರ್ ಬಂಡು ಒಂಜಿ ಇಂಟಲ್ ಅರಿ ನೋಡಿ ಜೀನ್ಸ್ ಬೋರ್ಡ್ ಜೀನ್ಸ್. ಆ ಪದ ಪೆನೆರ್ ನಾಲ್ ದಿನ ನುಂಗುಜಿಗೆ. ನೋಡಿ ಜೀನ್ಸ್ ಬೋರ್ಡ್ ಬೊಕುಂಜುಮೆ ಈ ಬಾಡ್ನ ಜೀನ್ಸ್ ಎಂಚ ಪೊಡ್ಗು ಬೊಂಡ ಇನ್ನ ಸೊಂಟು ಇತ್ತ ಜಾರುಂಡ ಗೂರ್ಣ ಇತ್ತ ಜಾರುಂಡ ಗೂರ್ಣ. ಒಂಜಿ ವೇಳೆ ಜಾರಂಡ. ನಿಕ್ಕು ಅಂಚೆ ಪೂರ ಜಾರ್ ಜಿಮ್ಮೆವು ಅವು ಸೆಂಟರ್ ಲಾಕ್ ಉಂಡದ. ಅದ ಮತ್ತೆ ಬೆಲ್ಟ್ ಬೆಲ್ಟ್. ಬೊಗುಂಜಿ ಈ ಬಾಡಿನ ಜೀನ್ಸ್ 100 ರೂಪಾಯಿ ನಮ್ಮಲ್ಲಿ. ಉಳ್ಳಾಯಿ ಬಾಡಿನ ಚಡ್ಡಿ ಮಾತ್ರ 300 ರೂಪಾಯಿ ಬಾಡು. ಹೌದೇ. ಜಾಕಿ ತೋಜೋಡು ಜಾಕಿ ತೋಜೋಡು. ಕಿತ್ತೋ ಜೋಡು ಬಾಕಿ ಬಾಕಿ. ಬಾಕಿ ತೋಜು ಅಲಕ್ಕ ಊರು. ಅವತ್ತಿ ಬೇತೆ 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 ಸ್ಟೈಲ್. ಎಂಚಿನ ಕುಜಲ್ ಮರವು ಅವರು ಇತ್ತಿನ ಸ್ಟೈಲ್. ಯಾ ಸ್ಟೈಲ್ ನನ್ನ ಮಾತಿರ್ಲತ್ತೆ ಆ ತೆಲುಗು ವಿಚಾರ ಬಟ್ ದಂಡ ಬಟ್ ದಂಡ. ನಿಕ್ಕರಡ್ಡು ಬೊಟ್ಟು ದಂಡ ಬೊಟ್ಟು ದಂಡ. ವೀರ್ಯ ವೀರ್ಯ. ಆರ್ಯ. ಅದೇ ಅದೇ. ಉದರ ಸ್ಟೈಲ್ ಹೊರ ಕಲ್ಪುಡಿ. ಅಂಚನೆ. ಅಂಚೆ ಹೊರ ಕುಜಲ್ ಅವು ಅಂಚೆ ನಾವು ಫ್ಯಾಷನ್ ಪೋಂಡವು. ಫ್ಯಾಷನ್ ಪೋಂಡವು. ಫ್ಯಾಷನ್ ಇತ್ತೆ ಉಂಡತ ಇನ್ನ ರೆಡ್ ಸೈಡ್ ಉಂಡತ ಇನ್ ಫುಲ್ ಕೆತ್ತೋಡು. ಕಿತ್ತು ವೈಟ್. ಕೊಟ್ಟು ಕೆಂಗೆ ವೈಟ್ ಅಂಡ್ ಅವು ಸೆಲ್ಡ್ ಬುರ ಕೆತ್ತುವೆರು. ಇನ್ನು ರೆಡ್ ಸೈಡ್ ಕೆತ್ತಿದ್ದು. ಈ ಮೇಟ್ ಬ್ರೆಜಿಲ್ ಬರ್ರು ಈ ಮೇಟ್ ಇಟಾಲಿ ಬರ್ರು. ಬಜಿಲ್ ಓಕೆ ಬಜಿಲ್ ಓಕೆ ಮೇರ ಬುದಾರ್ದ ಈ ಮೆಟ್. ಏರು ಓವ ಮೇರ ಬದರಿ. ಇಟಲಿ. ಇಟಲಿ ಅತ್ತಿ ಇಟಾಲಿ. ಚಕ್ಕ ಎಲ್ಲ ಪ್ರಾಬ್ಲಮ್ ಎಲ್ಲ. ಆ ಇಟಲಿ ಅಮ್ಮೇರ ಬದರ ಅವು ಪಿರೋಡ್ ಬರ್ರು. ಹೌದೇ. ಒಳ್ಳೆ ಸ್ಟೈಲ್ ಹೆಂಗೆ ಉಟ್ಟೆಗಿಜಿನ ಮಗೆ ಮಗೆ ಇದು ಬರೋ ಕಲ್ಪೋಡು ಇದು ಬರೋ ಕಲ್ತ್ರ ನಿಂಗೆ ಗ್ಯಾರಂಟಿ ಪೊಣ್ಣು ಸೆಟ್ ಆಗ್ತದೆ ಯಾನ್ ಒಂದು ಪೊಣ್ಣು ತೂದ್ರೆ ಪಂತಿ ಯಾವ ಇನ್ನ ಲಾಡ್ಬು ಜಾಸ್ತಿ ಆಗ್ಬಿಡ ಈಗ ಪಂತಿ ಕೈತಲ್ಲನೆ ಮಾತಾಡ್ಬೋದ. ಸರ್ಪ್ರೈಸ್ ಬರ್ತದೆ ಅದಕ್ಕೆ ಪೊಣ್ಣು ಪೊಣ್ಣು ಕಡೆ ಅಂತಾರ. ಊರು ಇನ್ನಿಸೆ ಪಂತೆ. Manager. ಒಟ್ಟ ಬರೋ ದೈವದ ಆಗ್ಲಿ. ಓ, ಬರೋದು ಜನಿ. ಇಂತೊಂದು ಕುಳಿತದ ಇಂತೊಂದು ಕುಸ್. ಫೇಸ್ಬುಕ್ ಮೂಜಲೆ ಕಲಿತಾರೆ ಹೌದು ಅವ್ನು ಆತನಾಗ್ಲಿ. ಅಂದ. ನಲ್ಪ ಸಾವಿರ ಸಂಬಳ. ಅವನ್ ಅವನ್ ಮ್ಯಾನೇಜರ್. ಮ್ಯಾನೇಜರ್ ಒಂದೇ. ಒಂಜಿ ಲಾರ್ ದೆಪ್ಪುನಟುಲ್ಲೆ. ಒಂಜಿ ಲಾರ್ ದೆಪ್ಪುನಟುಲ್ಲೆ. ಹೌದೇ. ಅವು ಸುಮಾರು ವರ್ಷ ಈ ಪಣ್ಪುಂಡ ದೇಯಿಚದು ಎತ್ತು ಅವು ಮಾಡಲ್ ಹೋಗ್ತು ಈ ಬಂತು ನಾವು ಬೋಸ ತೊಯ್ದ್ರಿ. ಅಂದ ಅಂದಪ್ಪ ಆ ಇತ್ತ ಇತ್ತ ಪೊಣ್ಣು ತೀರ. ಇನ್ನು ಸಾಧಾರಣ ಓಕೆ ಆಗ್ತದೆ ಎಲ್ಲ ಬೋದು ಪೊಣ್ಣನ್ ತೂಪುನು ಓಕೆ ಅನ್ಬಿಟ್ಟು ಬರ್ದು ನೀ ಸಣ್ಣ ಇತ್ತ ಪೊಣ್ಣು ಬರೋದು ಓಕೆ ಅನ್ನತ್ತ ಈ ಒಯ್ಕಲು ಜಾ ಪೊಣ್ಣು ಜಾತ ಕೊಂಚ ಗೊತ್ತಾರ ಬಾರ. ಕೂಟ ಕೂಟ ಜಾತಕದ ಹೇಗೆ? ಎನ್ನ ಗುರುಜಿಗೆ ತಾಜೋಚಿ.